ವಾಯ್ಸ್ ನಿಗ್ಲಿಕ್ಕೆ ಏನು ಪಂದೊಂಚು ಬನ್ನಿ ಈಗ ಏರ್ಲ ಬೈಚಾರ ಮಾರ ಬ್ಯಾಕ್ ಪೋಡ should I cancel this vlog? Sandhya N. Shetty, hi. Adarsh Shetty, hi sis, hello. Samiksha, hi. Nisha Pujari, Akka, hi, hello. Nishmita Amin, hi sis, hello. Nishmita Amin, hi sis. Anil, hi. Yashashwini, hi dear, hello. DS Creation, hello. Pawan Naik, hi Akka Chande, Yansa Parpuji, Nikalande. Archana, hi dear, how are you? I'm fine, how are you? Nisha Pujari, Ande, Akka Chapura, Yansa Parpuji, Nikalande. Satya, hi. Samiksha, yes, hi. Encholar, Yan Usharli, Encholar. Nishmita, Barsonde Kalpa. Barsan, Tupara, one nimsha. Barsajji, Mughal Pardandu, Kandapate Mughalundu, Barsa Barpuni Japanana tu, Dada Pumpandu. Mithali Bangira, hi sis, hello. Mithila Bangira, hello. Yashashwini Encholarge, and Usharula Encholarge. Satya, hello. Namrata Shetty, hello, how are you? I'm fine, how are you? Nikal Mata Encholar. ನಾನು ಮದ್ಮೆಗೆ ಪೋದು ಬರ್ತೀನಿ ನಮ್ಮ ಇನ್ನು ಪೋಯ್ನಲ್ಪ ಮದ್ಮೆ ಓಪನ್ದಕ್ಕೇಂಡ ಇನ್ನು ನನ್ನ ಬೆಸ್ಟ್ ಫ್ರೆಂಡ್ ಮ್ಯಾರೇಜ್ ಇತ್ತಂಡೆ ಯಾನು ಇಲ್ಲರ್ದು ಪೋನಾಗ ವ್ಲಾಗ್ ಮಂತಂದು ಪೋದಿತ್ತೆ ಬಟ್ ಎಂಚಿ ನಾನು ಪಂಡ ಅಡೆ ಎತ್ತಿನಾಗ ಹಿಂಗೆ ಸ್ವಲ್ಪ ನರ್ವಸ್ ಆಣೆ ನಾನು ಉಡ್ತಿ ಇರ್ತೀನಿ ಇಂಕಂಚೆ ಇರ್ಲಿ ಜಡ್ ಕೈತಲ್ ಪಾರ್ಟ್ನರ್ ಸೊ ಮಸ್ತ್ ಜನ ಕಲಿತೀರಿ ಸಬ್ಸ್ಕ್ರೈಬರ್ನಕಲ್ ಮಸ್ತ್ ಜನ ದಿಕ್ಕಿರಿ ಅಲ್ಪ ಒರಿ ಮೊಂಡತು ದಾಖಲಾಕಲ್ ಪಾತ್ರ ಏನಂತ ತಿಳಿಪಿನಾಗ ಹಿಂಗೆ ಅದನ್ನ ಅನ್ಕಂಫರ್ಟೇಬಲ್ ಫೀಲ್ ಆಗುತ್ತೆ ಬಣ ಏನು ಸಾರಿ ಜನ ನಮ್ಮ ಓನೆ ಮಂಗಲಕ್ಕ ಉಂಡು ಅನ್ಸಿಂಗ್ ಫೀಲ್ ಆಗುತ್ತಡು ಅಂಚೆ ಪಕ್ಕ ವ್ಲಾಗ್ ಮನ್ಪೆರೆ ಪೋಯಿಜಿ ಒಡೆ ಬಾಕಿ ಅಂಡ್ ಸತ್ಯ ಸಿಸ್ ಪನ್ಲೆ ಸಂಜು ನಾಯಕ್ ಹಾಯಕ ಹಲೋ ಅರ್ಚನಾ ಇತ್ತ ಏಪಲ ಬರ್ಸಯಿ ಪಂಡ್ರೆ ಅಪ್ಪುಜಿ ಬರ್ಸ ಬರ್ಪುಂಡು ಪಂದು ನಮ್ಮ ಕುಡ್ಲಡ್ ಅಲ್ಪ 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 ಗರ್ತು ಪಾಡ್ದು ಬೈದಿರು ಮಾತ ಕೊಟ್ಟಿಲ್ಲ ಗರ್ತದಿರು ಇತ್ತ ಒಂಜಿ ಜೋರು ಬರ್ಸ ಬತ್ತಂಡ ಏನು ಆಪುಂಡು ಬಂದು ಪಂಡ್ರೆ ಸಹ ಅದಿಜ್ಜಿ ಅಲಕ್ಕ ಇಡೀ ಗರ್ತು ಪಾಡ್ದಲ್ಪ ಬೊಲ್ಲಲಕ್ಕ ನೀರು ಇಂಜಿನಂತೂ ಗ್ಯಾರಂಟಿ ಸಮೀಕ್ಷೆ ಹುಷಾರಿಲ್ಲ ದಿವ್ಯಾ ಕೋಟ್ಯನ್ ಹಾಯ್ ಸೀಸ್ ನಿಶಾ ಪೂಜಾರಿ ಅಕ್ಕ ಕೂಡ ಸ್ಮೂತ್ಲಿಂಗ್ ಮಾಡ್ತಾರೆ ಬೇ ಇಜ್ಜಪ್ಪ ಕೂಡ ಓಡಿ ಅವು ಇತ್ತೇನು ಪರ್ಚೆ ಅದೇ ಉದ್ದವೈದೀನಿ ತೋಜ್ಜ ಬಳ್ಳಿ ಬಿಡ್ತು ಬಸಲದಾಗ ಎರಡು ಬಳ್ಳಿ ಬಿಡ್ಲಾಕ ಕರ್ಮ ಮೂಲ್ ಮಾತ್ರ ಇಂಚ ಈ ಪೆಟ್ಟುಲಿ ಸತ್ಯ ಗುಡ್ ಈವ್ನಿಂಗ್ ಹಲೋ ಲಕ್ಷ್ಮಣ್ ನಾಯಕ್ ಹಲೋ ನಿಖಿತಾ ಭಟ್ ಹಾಯ್ ನಿಖಿತಾ ಭಟ್ ಇರ್ ನಿಧಿ ಅಕ್ಕನ ಫ್ರೆಂಡಾ ನಿವೇದಿತಾ ಪೂಜಾರಿ ಇರ ಮೇಕಪ್ ಜಾಸ್ತಿ ಆಯ್ತು ಮುರಣಿ ಮದ್ಮೆದ ಮೇಕಪ್ ಪಣ್ಣಿ ಬೊಕ್ಕ ಅವು ಜಾಸ್ತಿ ಒಪ್ಪುಂಡು ನಮ್ಮ ನಾರ್ಮಲ್ ಮನ್ಪನ ಮೇಕಪ್ ಹೊಡೆದು ಪಾರ್ಲರ್ ಪೋದು ಮೇಕಪ್ ಮತ್ತೆ ನಾವು ಯೂಸಿನ ಜಾಸ್ತಿ ಒಪ್ಪುಂಡು ಎಂಕದಲ್ಲ ಅನ್ಸ ಫೀಲ್ ಆಯ್ಜಿ ಬೊಕ್ಕ ಗೊತ್ತು ಅವನಿಕ್ಕಲ್ಲ ವೀಡಿಯೋ ಇಡ್ತು ಏನತ್ತ ಅವು ಫ್ರಂಟ್ ಗೊತ್ತಮ್ಮ ಪಣ್ಣೆ ನಾನು ವೀಡಿಯೋ ಐಫೋನ್ ಫಿಲ್ಟರ್ ಸೇರ್ದು ಅವ್ರಿಗೆ ಓವರ್ಲೆ ತೋಜುನು ಗೊತ್ತಾಂಡೆ ಇತ್ತದುಲ್ಲ ನಮ್ಮ ಮುಸುಂಟು ಯಾಂದ ಆಲ ಪಾಡ್ದಿಜಿ ಖಾಲಿ ಎಲ್ಲ ನಾನು ನನ್ನ ಮುಸುಂಟು ಲಿಪ್ಸ್ಟಿಕ್ ಸಮೇತದ ಇದೆ ಬಟ್ ಲಿಟಲ್ ಬಿಟ್ ಮೇಕಪ್ ಮಂತಿಲ್ಲ ಕುಂಡೆ ನಮ್ಮ ಮೋನೆ ಅಂಚ ಇವ ನಾನು ಐಫೋನ್ ಲೈವ್ ಬೈದಿಲ್ಲ ಇನಿ ಎನ್ನ ಕುಡೊಂಜಿ ಮೊಬೈಲ್ ಮುಲ್ಪುಂಡು ಎನ್ನಡು ಕಮೆಂಟ್ಸ್ ತೊಂದಿಲ್ಲ ನಿಕ್ಕಿತ ಬಿಡಿ ಹಿಂಗೆ ದೀಪಿಟ್ಟುದು ಗೊತ್ತಾಣಕ್ಕ ಅವರನ್ನಿ ಸತ್ಯ ಇನ್ನಿತ ಲೈವ್ ದಾಯ ಬೈದಿನಿ ಪಂಡ ಫೆಬ್ರವರಿ ಮಂತ್ಡು ಒಂಜಾತಿ ಈವೆಂಟ್ಸ್ ಉಂಡು ಒಂಜಾತ ಪಂಡ ಮಸ್ತ್ ಈವೆಂಟ್ಸ್ ಉಂಡು ಸೊ ಏನಪ್ಪಂಡ ನಿಖಿಲ ಓವಾಂಡ್ಲ ಈವೆಂಟ್ಸ್ ಇತ್ತಂಡ ಎಂಕ್ ಪಲ್ನೆ ದಾಪಂಡ ಕಮ್ಮಿ ಚಾರ್ಜ್ಡ್ ಮಂತ್ ಕೊರ್ಕ ಕಮ್ಮಿ ಚಾರ್ಜ್ಡ್ ಆ್ಯಸ್ ಬೆಸ್ಟ್ ಕೊರ್ರಾಪುನ ಆತ ಬೆಸ್ಟ್ ಹಂಗೆ ಕೊರ್ಪೆ ಸೊ ಈವೆಂಟ್ಸ್ ಇತ್ತಿನ ಬುಕಿಂಗ್ ಮನ್ಪ್ಲೆ ಎನ್ನ ನಂಬರ್ ಎನ್ನ ವ್ಲಾಗ್ ನಿಖಲ್ ಓವೇ ವ್ಲಾಗ್ ಪೋದು ತೂಯರ್ ಪಂದಾಂಡ ಅಲ್ಪ ಡಿಸ್ಕ್ರಿಪ್ಷನ್ ನಂಬರ್ ಉಪ್ಪುಂಡು ಎನ್ನ ಗೊತ್ತಾಂಡೆ ಆ ನಂಬರ್ಗೆ ಹಿಂಗೆ ಮೆಸೇಜ್ ಮಂತಾರ ನಾಡು ಇಂಚಿಂಚ ಈವೆಂಟ್ ಉಂಡು ಏತಿರ್ನ ಚಾರ್ಜ್ ಲೊಕೇಶನ್ ಇಂಚಿಂಚ ಪಂದ್ ಪನ್ಪೇನು ಓಲ್ಪಸ್ ಬಾಕಿ ಕಮೆಂಟ್ ಬೊಕ್ಕ ಎಂಚೋಲ್ಲರ್ ಯಾನು ಹುಷಾರು ಈರೆಂಚೋಲ್ಲರ್ ಎಂ ವೆಂಕಟ್ ಹಾಯ್ ಜೀವಿತಾ ಹವ್ ಆರ್ ಯು ಐ ಆಮ್ ಫೈನ್ ಹವ್ ಆರ್ ಯು ಜಯಶ್ರೀ ಅಮೀನ್ ಹಾಯ್ ಹೆಲೋ ಸಮೀಕ್ಷಾ ಭಟ್ ಹಾಂ
ಸಮೀಕ್ಷಾ ಎಸ್ ಅಕ್ಕ ಮಸ್ತ್ ಕ್ಯೂಟ್ ತೋಜುವರ್ ಥ್ಯಾಂಕ್ ಯು ಸತ್ಯ Shakila, Shaki, hi sis, how are you? I met you and talked with you on 4th Jan. On 4th Jan, ಯಾ ನೋಡಿಕೊಳ್ಳುತ್ತೆ ನೆನಪ ಒಂದಿಜ್ಜಿ ಸಾರಿ ಐಫೋನ್ ಎಂಚೊಂಡಿಗೆ ಐಫೋನ್ ಎಡ್ಡೆ ಉಂಡಿಗೆ ತಿಂಗಳು ಕಟ್ನಾಗ ಮುಂಕು ಮುಟ್ಟ ಬರ್ಪುಂಡಿಗೆ ಸತ್ಯ ಓಕೆ ಬಾಯ್ ಬಾಯ್ ಧನ್ಯ ಕುಲಾಲ್ ಎಂಚೊಲ್ಲರ ನುಷರ್ಲು ಇರೆಂಚೊಲ್ಲರು ರಾಯಣ್ಣ ಎನ್ನ ಮ್ಯಾರೇಜ್ ದೇವರಿ ಎಪ್ಪ ಎದ್ದಾವಿರ ಅದಗ ದೀಕ್ಷಾ ಸಾಲ್ಯನ್ ಹಾಯ್ ಹಲೋ ಶ್ರೀಯಾ ರೇವತಿ ಹಾಯ್ ಅಕ್ಕ ಹಲೋ ಮೇಘನಾ ಪೂಜಾರಿ ಇರ್ನ ಸ್ಮೂತಿಂಗ್ಗೆ ತಾತುಂಡು 3500 ಬಟ್ ಅವು ಯಾನ್ ಮಂದಿನತ್ತ ಎನ್ನ ಅಕ್ಕ ನಿಧಿ ಅಕ್ಕ ಬಂದುಲ್ಲೇರು 6 ಮನ್ಪದಿನಿ ಇಂಕ್ ಕಾವ್ಯ ಹಾಯ್ ಜೀವಿತ ಅಕ್ಕ ಹಲೋ ರಾಯಣ್ಣ ಇರೆಗಿದಾಗಿ ಪೊನ್ನುಲ ಏಜೆ ಪಲಕೇಂದ್ರ ಬಲ್ಲಿ ಆಣುಲ್ನ ಸ್ಯಾಲ್ರಿ ಪಲಕೇಂದ್ರ ಬಲ್ಲಿ ಧನ್ಯ ಕುಲ ರಡ್ಡಿಯರ್ ಬುಡ್ದು ದಾದ ಸ್ಪೆಷಲ್ ಉಂಡು ಗೊತ್ತುಜ್ಜಿ ಅಲ್ವಿನ್ ಚೇತನ್ ಹಾಯ್ ಅನನ್ಯಾನು ಹಾಯ್ ಅಕ್ಕ ಹಲೋ ಐ ಆಮ್ ವೆಂಕಟ್ ಐ ಆಮ್ ಫೈನ್ ಟು ಹೌ ಇಸ್ ಯುವರ್ ಬ್ರದರ್ ಹ್ಯಾವ್ ಯು ವಿತ್ ಇನ್ ಎಸ್ ಈಸ್ ಫೈನ್ ಸುಪ್ರೀತಾ ಪೂಜಾರಿ ಹಾಯ್ ಭೀಮ್ ಗಲ್ ಪ್ರತಿ ಹಾಯ್ ಸಿಸ್ ಹಲೋ 70 ಮೆಂಬರ್ಸ್ ಉಲ್ಲೇರು ಮಾತೆಲ್ಲ ಸ್ಕ್ರೀನ್ ಮಿತ್ತು ಟ್ಯಾಪ್ ಮನ್ಪಲತ್ತ ಲೈಕ್ ಸಿಂಬಲ್ ಲೈಕ್ ಕೊರ್ಲೆ ಮಾತಾರಿಲ್ಲ ತುಕ 6 ಉಂಡಿತ್ತು ಲೈಕ್ಸ್ 8 ಪೋಪುಂಡು ಪಂತು ಓಡಿಂಕಿತ್ತೆ ಲೈಕ್ಸ್ ಅರ್ಚನಾ ಶ್ರೀ ರೇವತಿ ಇರ್ನ ತಮ್ಮ ಒಲ್ಲೆ ಚಾವಡ್ಡು ಮೊಬೈಲ್ ಗೊಬ್ಬೊಂದಿಲ್ಲೆ ಅರ್ಚನಾ ಈರು ಫುಡ್ ಫೆಸ್ಟಿಗೆ ಬೈಜರೆ ಕೋಡಿಡ್ ಸ್ಟಾರ್ಟ್ ಅತೆ ಫುಡ್ ಫೆಸ್ಟಿಗೆ ಪೋಡೋಣ ನಮ್ಮ ಕೈಟ್ಲ ಬೋಡತಿ ಅಲ್ಪದ ಫುಡ್ದ ಚಾರ್ಜ್ ಮತ್ತು ನಮ್ಮ ಲೋಕಲ್ ಹೋಟೆಲ್ ಹಿಡ್ದು ಜಾಸ್ತಿ ಉಪ್ಪು ನಕ್ಲಿಗೆ ಅಲ್ಪ ಪ್ಲೇಸ್ ಚಾರ್ಜ್ ಕೊರೋಡ್ಚ ಅಡೆ ಪೋಪ್ನಿಡ್ ನಮ್ಮ ಇಲ್ಲಡ್ ಮಂತ್ ತಿನ್ಕ ಅಲ್ಲಿ ರಶ್ಶಿಲ್ ಇಪ್ಪುಂಡು ಕಂಡಪಟ್ಟೆ ಆ ರಶ್ಶಿಡ್ ಅಲ್ಪ ಪೋದು ಒಂದು ತಿನ್ಪುನಾತ್ ರಶ್ಶಿಡ್ ಬೋದು ಒಂದು ತಿನ್ಪುನಾತ್ ನಮಕ್ ಪುರ್ಸೋತಲ್ಲಿ ಇಪ್ಪು ಜಲ್ಪಾತ್ ಆ ಕಂಡಪಟ್ಟೆ ನೂಕೊಂದು ಪತ್ತೊಂದು ಮಾತ ಆಯ್ತು ಪಕ್ಕಡಿ ಇಲ್ಲಡು ಕೊಲ್ಲೊಂದು ಝೊಮ್ಯಾಟೊ ಮಿನಿ ಆರ್ಡ್ರ್ ಮಂತ್ ಮನೆ ಪಂದೆ ಕೊಲ್ಲೊಂದು ತಿನ್ಕ ನಮ್ಮ ರಂಜಿತ್ ಬಿರ್ವಾಜ್ ಹಾಯ್ ಇಬ್ರೈ ಶಾಂತಿನಗರ ಹಾಯ್ ಸಿಸ್ ಹಲೋ ಧನ್ಯ ಕುಲಾಲ್ ಬ್ಲಶ್ ಆಪರ್ ದಾದನ ಉಂಡು ದಾದಿ ಏನಲ್ಲಿ ಇಜ್ಜಿ ಮಾರ 2 ವರ್ಷ ಪುಡ್ದು ಏನುಂಡು ದೇವರೇ ಇವತ್ತು 2 ವರ್ಷ ಪುಡ್ದು ಏನುಂಡು ಬನ್ನಿ ಹೆಂಗೆ ಗೊತ್ತಿಜ್ಜಿ ಏರು ಶೈಲಾ ಹಾಯ್ ಸಿಸ್ ಹಲೋ ರಾಯಣ್ಣ ರಾಯ್ ಇರ್ನ ಇಲ್ಲಿಸ್ವಂತನ ಎಣ್ಣೆ ಇಲ್ಲಿಸ್ವಂತ ಎಣ್ಣೆ ಇಲ್ಲ ಬಾಡಿಗೆದ ಭೀಮ್ಗಲ್ ಪ್ರತಿ ಇರ್ನ ಇಲ್ಲೋಲ್ ಎಣ್ಣೆ ಇಲ್ಲಿ ಕುಡ್ಲಡ್ ಸಮೀಕ್ಷೆ ಎಸ್ ಅಕ್ಕ ಈ ಇತ್ತ ದಾದ ಜಾಬ್ಗೆ ಪೋಂದಿಲ್ಲ ಯಾನ್ ಇತ್ತ ಜಾಬ್ಗೆ ಪೋಂದಿಚ್ಚಿ ಕರೆಂಟ್ಲಿ ಜಾಬ್ ಟ್ರೈ ಮಂತೊಂದಿಲ್ಲ ಆ್ಯಕ್ಚುಲಿ ನ್ಯೂಸ್ ಚಾನಲ್ ಲಿಂಕ್ ಜಾಬ್ ಬೋರ್ಡು ಸೊ ಸದ್ಯಗ ಏನಪ್ಪ ಅಂಡ ಹೋಸ್ಟಿಂಗ್ ಮಂತೊಂದಿಲ್ಲ ಐಕ್ಯ ಪನ್ಯಾನ ಹೋಸ್ಟಿಂಗ್ ಇತ್ತಿನ ಪಲ್ಲೆ ನಿಕ್ಲ ಈವೆಂಟ್ಸ್ ಮಂತ್ ಕೊರ್ಕ ಶೋ ಕೊಡು ಅರ್ಚನಾ ಅವ ಅಂದಿ ಕರೆಕ್ಟ್ ಒಟ್ರ ಸಿರಿಟ್ ಅಂದಿ ರಕ್ಷಾ ಬಿಲ್ಲವ ಹಾಯ್ ಅಕ್ಕ ಹಲೋ ಧನ್ಯ ಕುಲಾಲ್ ಅಯ್ಯೋ ಪಾಪ ಚೇತನ್ ಕುಮಾರ್ ಹಾಯ್ ಎಂ ವೆಂಕಟ್ ಯು ಹ್ಯಾವ್ ಬೀನ್ ಪರ್ಫಾರ್ಮಿಂಗ್ ಲೈವ್ ಫಾರ್ ಅ ಲಾಂಗ್ ಟೈಮ್ ಇಟ್ಸ್ ಗ್ರೇಟ್ ಯಸ್ ಐ ವಾಸ್ ಬಿಸಿ ಆ್ಯಂಡ್ ಐ ಡಿಂಟ್ ಇವನ್ ಐ ಫರ್ಗಾಟ್ ಅಬೌಟ್ ಲೈವ್ ಶೇ ರಾಯಣ್ಣ ರಾಯ ಈ ರಡ್ಡು ಜೋಕುಲ ಅಂದ್ ಎಂಗ್ಲ ರಡ್ಡು ಜೋಕುಲು 1 ನಿಮಿಷ ಈ ಅಕ್ಕ ಓ ಅಕ್ಕ ಯಾನ್ ಲೈವ್ ಉಡುಲ್ಲಿ ಗಡಿ ಗಡಿ ಕಾಲ್ ಮನ್ಪುಡ್ಚಿ ಓಡಿ ವಾಕ್ಯಾಂಡ್ ಸಮೀಕ್ಷಾ ಅವು ಅಕ್ಕ ಯಾ ಎನ್ನ ಮದುವೆದ ಹೋಸ್ಟಿಂಗ್ ಇರನೆಲ್ಲಿಪ್ಪುಗ ಇರ್ನ ಮದುವೆಯೇ ಪಬಲ್ಲೆ ತುಕ ರಾಯಣ್ಣ ಮೆಗ್ಗೆದಾದ ಕಲ್ತುಂದ್ಲೆ ಫಸ್ಟ್ PUC ಧನ್ಯ ಕುಲಾಲ್ ಬೊಕ ವ್ಲಾಗ್ ಪಾಡ್ದಿತ್ತರು ದಾದ ಅಂದು ವ್ಲಾಗ್ ಪಾಡ್ದಿತ್ತೆ ಎನ್ನ ಫ್ರೆಂಡ್ ಮದಿಮೇನಿ ಆತೆ ఒక ದಾಲೆಜ್ಜಿ 2 ವರ್ಷ ಬುಡ್ದು ಏನೆಲ್ಲ ಗಮ್ಮತ್ತಿಚ್ಚಪ್ಪ ನಿಶ್ಚಲ ಶೆಟ್ಟಿ ಹಾಯ್ ಅಕ್ಕ ಹಲೋ ಸತ್ಯ ಅಯ್ಯೋ ವೇ ಗೈಸ್ ತಾತ ಗೊತ್ತಾ ಇನಿ ಬಿಗ್ ಬಾಸ್ ಕೋಡೆ ಡಬಲ್ ಎಲಿಮಿನೇಷನ್ ಇತ್ತು ಕೋಡೆ ಒಂಜಿ ಎವಿಕ್ಷನ್ ಆದ ಆತನ ಇನಿ ಒಂಜಿ ಎವಿಕ್ಷನ್ ಉಂಡು ಏರ್ ಪೋಪೇರ್ ಪಂದ ನಿಕ್ಲೆಗ ಆಪುಂಡು ನಿಕ್ಲ ಫೇವರೆಟ್ ಕಂಟೆಸ್ಟೆಂಟ್ ಏರ್ ಮಾತ ಬಿಗ್ ಬಾಸ್ ತೂಪರ್ ಫಸ್ಟ್ ಆಫ್ ಆಲ್ ಅವೆನ್ ಪಲ್ನೆ ಹರ್ಷ ಇರ್ ದಾದ ಕಲ್ದಿನಿ ಜೀವಿತಾರೆ ಯಾನ್ BA ಇನ್ ಸೈಕಾಲಜಿ ಜರ್ನಲಿಸಮ್ ಆ್ಯಂಡ್ ಇಂಗ್ಲೀಷ್ ಲಿಟ್ರೇಚರ್ ಕಲ್ತಿದ್ದೀನಿ ಜೂಲಿಯಟ್ ಪಿಂಟು ಹಾಯ್ ಜೀವಿತಾ ಹೇಗಿದ್ದಿ ನೀನು ಮೊದಲು ನಮ್ಮ ನೇಬರ್ ಪ್ರಕಾಶ್ ನಗರ ಐ ನೋ ಯೋರ್ ಗ್ರ್ಯಾಂಡ್ ಮಾ
ಜುಲೆಟ್ ಪಿಂಟು ಪ್ರಕಾಶ್ ನಗರದಲ್ಲಿ ಎಲ್ಲಿ? ಮೇ ಬಿ ಮುಖ ನೋಡಿದ್ರೆ ಗೊತ್ತಾಗ್ಬೋದು, ಹೆಸರು ಆಗ ಚಿಕ್ಕದಲ್ಲ ಮರ್ತೋಗಿದೆ. ಸಮೀಕ್ಷಾ ಎಸ್ ಮಾರ್ಚ್. ಓ ಮಾರ್ಚ್ನಾ, ಡೂ ಕಾಂಟ್ಯಾಕ್ಟ್ ಮಿ ಓಕೆ. ಸಬ್ಸ್ಕ್ರೈಬರ್ನ ಕ್ಲಿಕ್ 10% ಡಿಸ್ಕೌಂಟ್. ಚೈತ್ರ ದೇವಡಿಗ ಹಾಯ್. ರಕ್ಷಾ ಬಿಲ್ಲವ ಚಾಂಡೆ ಕ್ಯಾನ್ ಸಾಪರ್ ಪುಜಿರ್ನಾಂಡೆ. ನಮ್ರತಾ ಶೆಟ್ಟಿ ಆಲ್ರೆಡಿ ಧನು ಆಚಾರ್ ಪೋತಿರ್ ಪನ್ ನ್ಯೂಸ್ ಉಂಡು ಅಂದ್ ನ್ಯೂಸ್ ಉಂಡು ಬಟ್ ದಾದ ಪಂಡ ಅವೇ ಬಿಗ್ ಬಾಸ್ ನಕಲ್ ಫುಲ್ ಚರ್ಚೆ ಆವೊಂದುಂಡು ಐತ ಬಗ್ಗೆ. ಭವ್ಯನ ಒರಿಪಾಯರ ಬೋಡ ಅದು ಧನ್ರಾಜನ್ ಟಾರ್ಗೆಟ್ ಮಂದೊಂದು ಯಾಪಂಡ ಧನ್ರಾಜ್ ಮಿರಡ್ತುದು ಗೊಬ್ಬುದಿತ್ತಂಡ ರಜತ್ ಡೈರೆಕ್ಟ್ ಇನ್ಸ ಬಗ್ಗದ ತೂದಾಯೆ ಗೊಬ್ಬುದೇವೇನೆ ಈವನ್ ತ್ರಿವಿಕ್ರಮ್ಲ ಅಂಚೆನೆ. ಸೊ ಆಕ್ಲಿಗೆ ದಾಲ ಪನಿಷ್ಮೆಂಟ್ ಇಜ್ಜಿ ಧನ್ರಾಜಿಗೆ ಮಾತ್ರ ದಾಯ ಪನಿಷ್ಮೆಂಟ್ ಇತ್ತ ಬಗ್ಗೆ ಚರ್ಚೆ ಆವೊಂದುಂಡು. ಬಿಗ್ ಬಾಸ್ ದ ನೆಕ್ ಮತ್ತೆ ಕಾಲ್ ಮಂತೊಂದುಲ್ಲೆರಿಗೆ ನಮಕ್ ದಯಾಗಿ ಏರ್ಲಪಿದೆ ಬರಡಿ ಎಲ್ಲೇ ಪೋಟ್ ನಮಕ್ ದಲ್ಲ ಕುರ್ಪುಜಿರ್ ನಮ್ಮ ಮಕ್ಳಿಗೆ TRP ಜಾಸ್ತಿ ಮಂತೊಂದುಲ್ಲ ಆತಿ ಬೊಕ್ಕ ನಮ್ಮ ಒಂಜಿ ಟೈಮ್ ಪಾಸ್ಗೋಸ್ಕರ ನಮ್ಮ ಅವಿನ ವಾಚ್ ಮಂತೊಂದಿಲ್ಲ. ಚಾಂಡ್ ಮರಿಮೆ ಏಪ ಚೇತನ್ ಕುಮಾರ್ ಎನ್ನ ಮರಿಮೆ ಏಪಪ್ಪನ್ ಎಂಕ್ಲ ಗೊತ್ತು ಜಿ. ಧನ್ಯಕುಲಾಲ್ ಮೋಸ್ಟ್ಲಿ ಮಂಜು ಪೋಪೆರ ಮಂಜು ಪೋಪುಜಿರಿ ಮೊಕುಲ್ TRPಗೋಸ್ಕರ ಅರೇನ್ ದೀಪಿರ ಅಂಜೋನು ಫೈನ ಫಸ್ಟ್ ಗೆಡ್ಡೆ ಗೊಬ್ಬುದು ನಾ ಅಂಜೋ ಬೊಕ್ಕ ಬೊಕ್ಕ ಏನಲ್ಲಿ ಇಜ್ಜಿ ಮಾರೆ. ಸಂಧ್ಯಾ ಶೆಟ್ಟಿ ಡಬ್ಬ ಬಿಗ್ ಬಾಸ್ ನಮ್ಮ ಎನ್ನಿನಕಲ್ ವಿನ್ನಾಪುಜಿ. ಬಿಗ್ ಬಾಸ್ ವಿನ್ನಾಪುನಂತೂ ಪಕ್ಕ ಮೇನೆ ಹನುಮಂತೇನೆ ಆಯ್ತು. ಒಂದು ರಿಸಲ್ಟ್ ಲೀಕ್ ಆತನತೆ ಅಕಲ್ ವಿಕಿಪೀಡಿಯಾ ಪಾರ್ದೇರಿಗೆ ರನ್ನರ್ ಅಪ್ ತ್ರಿವಿಕ್ರಮ್ ವಿನ್ನರ್ ಹನುಮಂತ ಪಂದನ್ ಪಾರ್ದೇರಿಗೆ. ರಕ್ಷಾ ಬಿಲ್ಲವ ಇನಿ ಭವ್ಯ ಪೋವಲ್ ಪಂದಾಪುನ್ ಅಕ್ಕ ಫೇವ್ರೆಟ್ ಕಂಟೆಸ್ಟೆಂಟ್ ಧನ್ರಾಜ್ ಪಕ್ಕ ತ್ರಿವಿಕ್ರಮ್ ಅಕ್ಕ ಭವ್ಯ ಪೋಪುಜಲ್ ರಕ್ಷಾ ಪೋಪುನು ಧನ್ರಾಜೆ 99.9% ಧನ್ರಾಜೆ ಪೋಪುನ್ ಪಂದು ನ್ಯೂಸ್ ಉಂಡು. ಅರೆಗೆ 10 lakhs ದಾನ ಓಟ್ ಕ್ರಾಸ್ ಆತಂಡು ಕಂಪೇರ್ ಟು ಅದರ್ಸ್ ಹಿ ಹ್ಯಾವ್ ಲೆಸ್ ಓಟ್ಸ್. ನಮ್ರತಾ ಇಟ್ಸ್ ಆಲ್ ಸ್ಕ್ರಿಪ್ಟೆಡ್ ಒಂಜಿ ಲೆಕ್ಕಡಂದು ಸ್ಕ್ರಿಪ್ಟೆಡ್ ಕೆಲವೊಂಜಿ ಇನ್ಸಿಡೆಂಟ್ಸ್ ಮಾತ್ರ ಅಲ್ಲಿ ಅಚಾನಕ್ ಅದು ಆಪುನತ್ತಂದೆ ಕೆಲವೊಂಜಿ ಲಡಾಯಿ ಕೆಲವೊಂಜಿ ಸನ್ನಿವೇಶಲು ಬೊಕ್ಕ ಕೆಲವೊಂಜಿ ಇದು ವಿನ್ನರ್ ಆ್ಯಂಡ್ ರನ್ನರ್ ಅಪ್ಸ್ ಮಾತ ಸ್ಕ್ರಿಪ್ಟೆಡ್. ಒಳಪೋಣ ಮೆಸೇಜ್ ಯಶಸ್ವಿನಿ ಭವ್ಯ ಏತ ತಪ್ಪು ಮಂದಲ್ಲ ಅವು ಅಕ್ಲಿಗೆ ತೋಜುಜಿ ಅಂದ್ ಭವ್ಯ ಆದ್ ಸರಿ ಗೇಮ್ ತಪ್ಪು ಮಂದಲ್ ಅವು ಅಕ್ಲಿ ನಾಮಿನೇಟ್ ಮಂತೇರ ಇಜ್ಜಿ ಧನ್ರಾಜ್ ನಾಮಿನೇಟ್ ಮಂತೇರ್. ಕ್ಯಾಪ್ಟನ್ಸಿ ಟಾಸ್ಕ್ ಆದಿಪ್ಪು ಕೆಲವೊಂಜಿತ್ತನ್ ಯಾಮಿನಿ ಬಿಗ್ ಬಾಸ್ ಪೋಡು ಅಲ್ಲಿ ಕ್ಯಾಮರಾ ಮದ್ದು ಅರ್ಥ ಬರುವೆ ಅಂಚು ಡೋಂಗಿ ಅಂತಂಡ. ಸಂಧ್ಯಾ ಶೆಟ್ಟಿ ರಜತ್ಗೆ ಪೋಡಿವೇರು ಬಿಗ್ ಬಾಸ್ ಸರಿ ಗೊತ್ತಿಜ್ಜ ರಜತ್ಗೆ ಪೋಡಿರ ಬಾಯ್ ಅವಳು ಬಪ್ಪರ್ ನೆರ್ನಾಗ ಬೊಕ್ಕ ಪೋಡಿ ಅಂದೆ ಕುಲ್ಲುವೇರಾ. ನಿಶಾ ಪೂಜಾರಿ ಫೇವ್ ಪಂದ್ ಅತ್ತಕ್ಕ ಅಣ್ಣ ನಮ್ಮ ಕುಡ್ಲದ ಕ್ಲೀನ್ ಬುಡ್ದು ಕೊರ್ರೆ ಆ ಪೂಜತೆ ಸೊ ಧನ್ರಾಜ್ ಅಂದ್ ಇವನ್ ಆರು ಅಂಚನೆ ಪ್ಲೇ ಮಂದುನಲ್ಲ ಓಕೆ ಗೊತ್ತ ಆರು ಮುರಣೆ ಒಂಜಿ ವೀಕ್ ಎಡ್ಡೆ ಗೊಬ್ಬೀರ ಅಂಚನೆ ದುಂಬುಡ್ದು ಸ್ಟಾರ್ಟಿಂಗ್ ಹಿಡ್ದು ಇತ್ತದು ಎರಡ ಯಾರಿಗೆ ಪ್ಲಸ್ ಇತ್ತಂಡು ಏಮಂಗ ಕವಿತಾ ಅಕ್ಕ ಆನ್ ಫೋನ್ ಜೀವಿತ ಐ ಡೋಂಟ್ ನೋ ಮೇ ಬಿ ಶೀ ಈಸ್ ಇನ್ ಹಸ್ಬೆಂಡ್ ಹೌಸ್. ಸಮೀಕ್ಷಾ ಎಸ್ ನೋ ಡಿಸ್ಕೌಂಟ್ ಕೊರಚಿ ಇನ್ನ ಏತ ಚಾರ್ಜ್ ಪನ್ ಡೈರೆಕ್ಟ್ ಪಲ್ಲೆ ಮೆಸೇಜ್ ಮನ್ಪಲಿ. ಸತ್ಯ ಪಲ್ಲೆ ದಾದಾಂಡು ಅಡ್ಮೈರಿಂಗ್ ಚೌ ಚೌ ಹಾಯ್. ಸಂಧ್ಯಾ ಎನ್ ಶೆಟ್ಟಿ ಅವು ಮಲ್ಲಿಜ್ಜಿ ಆಯ್ ವಿನ್ ಆಣ ಪಾಪ ಅಂದ್ ಸತ್ಯ ಹನುಮಂತೆ ವಿನ್ ಆವಡ್ ಈಸ್ ಎನ್ ಇನ್ನೋಸೆಂಟ್ ಆಣ ಹಾಕ್ಲಿಕ್ಲ ನೀಡುಪ್ಪುಣತೆ ಬುಕ್ಕ ದುಂಬ ಉಂಟು ಮಂಜು ಪಾವುಗಳ ಅಂಚಿನಕಲ್ ಮಾತ್ರ ವಿನ್ ಆತೀರ್. ಹರ್ಷ ನೆಕ್ಸ್ಟ್ ಈರ್ಲ ಪೋಲೆ ಬಿಗ್ ಬೊಚ್ಚ ಮಾರೆ ಅಲ್ಲಿ ನೂದು ದಿನ ಯಾ ಮರ್ಲಿದೆ ಅದು ಪೋವೆ ಅಲ್ಪ ಅಕ್ಲೊಟ್ಟಿಗೆ ಸೇರಿದ ಅವಳ ನಮ್ಮೊಟ್ಟಿಗೆ ಬೇತೆ ಕೋ ಕಂಟೆಸ್ಟೆಂಟ್ ಸೇರಿ ಮತ್ತು ಬರ್ಪೇರು ಬಂದ್ಲ ಗೊತ್ತುಜ್ಜಿ ಬಾ ಅಕಲ್ ಫಸ್ಟ್ ಯಾರೇ ಮರ್ಲಿರ ಆದಿಪ್ಪೇರು ಯಾನ್ ಅಕ್ಲೊಟ್ಟಿಗೆ ಸೇರಿದು ಫುಲ್ ಮರ್ಲಿದೆ ಅಪ್ಪೆ ನಾನು. ಚೇತನ್ ಕುಮಾರ್ ಈ ದಾದ ವರ್ಕ್ ಮನ್ಪುನು ಯಾನ್ ಸದ್ಯಕ್ಕೆ ಹೋಸ್ಟಿಂಗ್ ಮತ್ತೊಂದಿಲ್ಲ ಆ್ಯಂಕರಿಂಗ್ ಈವೆಂಟ್ಸ್ಗೆ ಮಾತ ಆ್ಯಂಕರಿಂಗ್ ಮನ್ಪುನು ಬೊಕ್ಕ ಯೂಟ್ಯೂಬ್. ರಕ್ಷಾ ಬಿಲವ ಅಂದಕ್ಕ ಅಂದ್ಯಕ್ಕ ಅಂದಂದು. ಶ್ರೇಯಾ ಭಂಡಾರಿ ಇನ್ನ ಫ್ರೆಂಡ್ ಓಲೇರು ಅಪ್ರೂವ ಎನ್ನ ಫ್ರೆಂಡ್ ಅಪೂರ್ವ ಪಂದೇರ್ಲಿ ಇಜ್ಜಿರು ಬಟ್ ವ್ಲಾಗರ್ ಅಕ್ಕ ಉಳ್ಳೇರು ಆರು ಅಪೂರ್ವ ಅಕ್ಕ ಬೊಕ್ಕ ಶ್ರವಣಣ್ಣೆ ಅಕ್ಕಲು ಮೇ ಬಿ ಅಕ್ಕಲ್ನ ಲೈವ್ ಇಪ್ಪುಂಡು ಸಂಡೇ ಅಕ್ಕಲು ಲೈವ್ ಉಂಡ ತುಕ ಚೆಕ್ ಮಾಡ್ಬೇಕು ಅಕ್ಕ ಲೈವ್ ಉಂಡ ಇಜ್ಜಿ ಇನ್ನು ಅಪೂರ್ವ ಅಕ್ಕನ ಲೈವ್ ಇಜ್ಜ ಅಂತ ಇಜ್ಜಿ ಲೈವ್ ಇಜ್ಜಿ ಪಾರ್ದಿಜಿರ್ದಾಲ. ಸಮೀಕ್ಷಾ ಎಸ್ ಭವ್ಯ ಎಡ್ಡೆ ಗೊಬ್ಬೊಂದುಲ್ಲೇರು ಸೊ ಆರ್ ಸೇಫ್ ಉಲ್ಲೇರು ಎಡ್ಡೆ ಗೊಬ್ಬು ಅಲ್ಲು ಬಟ್ ಅಲ್ಲಿಗೆ ಅವು ರಜತ್ ಮುರಣೆ ಪಂಡಿರತ್ತ ಏನ ಪಂಡ ನೀನು ಆಡೋ ಚರದಲ್ಲಿ ಮೋಸ ಮಾಡ್ಲಿಕ್ಕೂ ರೆಡಿ ಇದ್ದೀಪ ಅಂದ ನಂಚ ಅಲ್ಲಿಗೆ ವಿನ್ ಆವಡು ಇಫ್ ಅವು ಚೀಟಿಂಗ್ ಆಡಲ್ಲ ಮಲ್ಲೆತ್ತಪ್ಪ ನಂಚ ಗೊತ್ತಾಂಡೆ.
ನಮ್ರತಾ ಶೆಟ್ಟಿ ಭವ್ಯ ಕಲರ್ಸ್ ಫೇಸ್ ಅತೆ ಸೊ ಆಲ್ ಎಲಿಮಿನೇಟ್ ಆಪೋಸಿಟ್ ಕರೆಕ್ಟ್ ಪಾಯಿಂಟ್ ಟು ಬಿ ನೋಟೆಡ್. ಅರ್ಚನಾ ಬಟ್ ರೂಲ್ಸ್ ಮಾತ್ರೆಗಳ ಒಂಜೆ ಅತೆ ಏರೆಲ್ನ ಸೇವ್ ಮನ್ಪೆರೆ ಏರೆಲ್ನ ಟಾರ್ಗೆಟ್ ಮನ್ಪುಂತ ತಪ್ಪು ನಿಜ ಕರೆಕ್ಟ್. ಅತ್ತೆ ನಮ್ಮದೇ ಐತೆ ಬಿಗ್ ಬಾಸ್ ಚರ್ಚೆ ಮಂತಂದಿಲ್ಲ ಬಿಗ್ ಬಾಸ್ ಕುಲ್ತು ಕಾಪಿರೈಟ್ ಪಂಡ ಪೋಣ್ ಮಾರ್ರೆ. ಅರ್ಚನಾ ಅಂಡ್ ಸಿಂಚನ್ ಆಯ್ಸು ಎಂಚೋಲ್ಲರಿ ಇರ್ನ ಹೋಸ್ಟಿಂಗ್ ಮಸ್ತ್ ಎಡ್ಡೆ ಆಪುಂಡು ಇರ್ನ ವ್ಲಾಗ್ ಪಂಡ ಮಸ್ತ್ ಇಷ್ಟ ಎಂಚೋಲ್ಲರಿ ಇರು. ಥ್ಯಾಂಕ್ ಯು ಸೋ ಮಚ್ ಸಿಂಚನ್. ನಾನು ಹುಷಾರಿಲ್ಲ ಇರೆಂಚೋಲ್ಲರ್. ಯಶಸ್ವಿನಿ ತ್ರಿವಿಕ್ರಮ್ಗೆ ಸೆಕೆಂಡ್ ಚಾನ್ಸ್ ಕೊಡ್ತಾರೆ ಅವೇ ಧನರಾಜ್ಗೆ ಇಜ್ಜಿ ಧನರಾಜನ ಪಿರೈ ಕಡವೇರನೆ ಒಂದು ಮಾತ ಎಸ್ ಕರೆಕ್ಟ್. ತ್ರಿವಿಕ್ರಮ್ ಲಾಂಚಿನ ತಾಯಿನಿ ಆಯ ಬಾಲ್ದ ತಿರ್ಕೊಂಡ್ ಪುನಗ ಚೂರು ಲಿಫ್ಟ್ ಮಾಡಿತ್ತು ಅಪ್ಪಗನಿ ಪಂಡೇರು ಕುಡೊಂದ್ಸರಿ ಗೊಬ್ಬಡ್ರಿ ಟಾಸ್ಕ್ ಔಟ್ ಬಂದ ಅಂಚನೆ ಮುಲ್ಲ ಮಂದರಿತ್ತದ ಇವನ್ ತಪ್ಪು ಏನ ಪಂಡ ಧನರಾಜನ ತಪ್ಪು ಬಿಗ್ ಬಾಸ್ ದ ಟೀಮ್ಸ್ ತಕಲ್ನ ಇತ್ತ ಆ ಒಂಜಿ ಪ್ರಾಪ್ಸನ್ ಮಾತ ಅಲ್ಲಿ ದಿವೊಂದುಲ್ಲೇರ್ ಪಂದ್ಪಂಡ ಅಕ್ಲು ಚೆಕ್ ಮನ್ಪೊಡು ಮಿರಾರು ಗಿರಾರು ಮತ್ತೆ ಆತು ಇಲ್ಲ ಇಡಿಕ್ಕ ಕನ್ನಡಿ ಬರ್ದಿತ್ತೇರತ ಓಲ್ಪ್ ತೋಜುಂಡ ಆ ಮೊಕ್ಲಿ ಕಣ್ಣಿಗೆ ಬ್ಲೈಂಡ್ ಫೋಲ್ಡ್ ಬಂದಲ್ಲ ಆತ ನಾ ಮಿರರ್ಸ್ ಕವರ್ಸ್ ಪಾಡ್ತಲಿ ಅಕಲ ಆಪ್ಷನ್ಸ್ ಇತ್ತನತ ಮರ್ಲಿ. ಪ್ರೀತಿಕಾ ಹಾಯ್ ಮೇಡಮ್. ಹೆಲೋ ಮೇಡಮ್. ಹರ್ಷಿತಾ ಬಿರ್ವಾ ಹಾಯ್. ಯು ಆರ್ ಕ್ರಿಸ್ಟಿನೋ ಹೆಲೋ ಎವ್ರಿವಾನ್. ಹೆಲೋ ಅರುಣ್ ಹಾಯ್ ಜಿವಿ ಹೆಲೋ. ಸುಕೇಶ್ ಕುಲಾಲ್ ಹಾಯ್ ಅಕ್ಕು ಹೆಲೋ. ಶಾಂತಿ ಪ್ರಿಯಾ ಹಾಯ್ ಜಿವಿ ಹೆಲೋ. ಕುಡ್ಲಾ ಡ್ರೀಮ್ಸ್ ಎಂಚ ಈ ಧನರಾಜ್ ವಿನ್ ಆವೇರ ಚಾನ್ಸ್ ಇಜ್ಜಿ ಬಿಗ್ ಬಾಸ್ ಅಂಚ ಮಂತ ಪಾರ್ದೇರಲ್ಪ. ಸಂಧ್ಯಾ ಎನ್ ಶೆಟ್ಟಿ ಈರೇಕೆನೆ ಬಿಗ್ ಬಾಸ್ ಅಂತ ತಪ್ಪಂತ ಕೇಂದ್ರಿ ಫುಲ್ ಕಿಚ್ಚನ ಕಿಚ್ಚನ ಪಂಚಾಯ್ತಿ ಅಂಚಾನ್ ಮುಲ್ಪೆತ್ತೆ. ಇನ್ನ ಫೇವ್ ಏರಕ್ಕ ಇನ್ನ ಫೇವ್ ಪಂದ್ ಏರ್ಲೇಜರ್ ಸಪೋರ್ಟ್ ಮನ್ಪೊಂದು ಬಂದ್ಬೇಡ ಧನರಾಜ್ಗೆ ಅಂಚ. ಮಿಶ್ರ ಎಂ ಹಾಯ್. ಅರುಣ್ ಹಾಯ್ ಜಿವಿ ಹೆಲೋ. ಸಮೀಕ್ಷಾ ನಮಕ್ ದಾನೆ ಅಕಲ್ ವಿನ್ನಾಡ ನಮಕ್ ದಾಲ ಕೊರ್ಪುಜಿ ಕರೆಕ್ಟ್ ಅಡ ಅಕಲ್ ವಿನ್ನಾಡ ನಮಕ್ ಕೊರ್ಪಾತ ದಾಯ್ತ ಪನ್ಕೇಂದ್ರ TRP ನಮ ನಮ್ನೆ ಒನಸ್ಸು ಬೇಲೆ ಬುಡ್ದು ಮೈ ಪಂದಿಂಚ ಕುಲ್ಲು ಒಂದವರ ಕುತ್ತ ಕುಲ್ಯಂಡ ಬೊಕ್ಕಾಲ್ತ ಲಕ್ಕೇರಿಜ್ಜಿ ನಮ ಅಲ್ಲೇ ಸ್ಟಕ್ ಆದಿಪ್ಪು ನಮ ಯಾನ್ ಲೈವ್ ಡಿಪ್ಪುನಗನೇ ಇಂಕು ಕಾಲ್ ಬರೋಡ ಏನ ಅವಸ್ಥೆ. ಓಡೆ ಪೋಂಡು. ಹರ್ಷಿತಾ ಹೆಲೋ. ಧನ್ಯ ಕುಲಾಲ್ ಇರ್ನ ಪ್ರಕಾರ ಏರ್ ಪೋವೇರು ಎನ್ನ ಪ್ರಕಾರ ಭವ್ಯ ಪೋವೊಡು ಅಂಡ ಎನ್ನ ಪ್ರಕಾರ ಏರ್ ಪೋವೇರ್ ಪಂದ್ಕೇಂಡ ಅವು ನಮ್ಮ ಧನರಾಜೆ ಬರ್ಪುಂಟಿರವು. ಮಿಸ್ಟ್ರಿ ಎಂ ಹಾಯ್. ವೀನಾ ಕೇಶವ್ ಹೆಲೋ. ಎಂ ವೆಂಕಟ್ ಜಿದಾ ಆಲ್ ದ ಬೆಸ್ಟ್ ಹೂ ವಿಲ್ ಶಾರ್ಟ್ಲಿ ಗೆಟ್ ಅ ಜಾಬ್ ಫಾರ್ ದ ಟ್ಯಾಲೆಂಟ್ ಥ್ಯಾಂಕ್ ಯು. ಯಶಸ್ವಿನಿ ಸಾರಿಡ್ ಮಸ್ತ್ ಶೋಕ್ ತೋಜೊಂದಿತ್ತಾರೆ ಮದುಮೇಟ್ ಥ್ಯಾಂಕ್ ಯು. ಪ್ರೇಮಾ ಶೆಟ್ಟಿ ಹಾಯ್. ಮಿತಾಲಿ ಬಂಗೇರ ಸೇಮ್ ಅಕ್ಕ ಯಾನ ಧನರಾಜ್ಗೆ ಸಪೋರ್ಟ್ ನಮ್ಮ ತುಳುನಾಡಕ್ಕೆ ಸಪೋರ್ಟ್ ಮಾಡ್ಬಿಡಿ ಎಸ್. ಸುಪ್ರೇಶ್ ಶೆಟ್ಟಿ ಹಾಯ್ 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 ಹಾಯ್. ಆ ಉಪ್ಪಡು ಬಿಗ್ ಬಾಸ್ ಟಾಪಿಕ್ ನೊಂಜಿ ಕೊಡ್ದು ಗೌತಮಿ ಪೋಯಿನ ಖುಷಿಯನ್ ಕರೆಕ್ಟ್ ಅಲ್ಪ ವ್ಯಕ್ತಿತ್ವದ ಆಟ ಇಪ್ಪುನು ನಮ್ಮನ್ನು ಮಾತ್ರ ಗೊಬ್ಬರ ಪೋಪುನು ನಮ್ಮ ಬೇತಕ್ಲಿನ ಉದ್ಧಾರ ಮನ್ಪೆರೆ ಪೋಪುನು ಏನ ಇದು ಅಲ್ಪ. ನಂದಿನಿ ಹಾಯ್. ಹೇಮಲತಾ ಹಾಯ್ ಸೆಂಚುರಿ ಹುಷಾರಿಲ್ಲ ಇನ್ನು ಸಂಡೇ ಏರ್ ಮಾತ್ರ ನೀ ಮದುವೆಗೆ ಪೋದಿತ್ತು ದಯಪ ನೀ ಕಂಡ ಪಟ್ಟೆ ಮದುವೆ ಇತ್ತಂಡು ಏರ್ ಮಾತ್ರ ಮದುವೆಗೆ ಪೋದಿತ್ತು ಬತ್ತು ಇಲ್ಲಡು ಕುಲೊಂದರ ಚಾಪಾರೊಂದುಲ್ಲರು ಕಮೆಂಟ್ ಪಾಡ್ಲಿ ಬೊಕ್ಕ ದಾಯ್ತ ಕಜಿಪ್ ಇಲ್ಲಡು. ಸಮೀಕ್ಷೆ ಇದಾದ ಕಲ್ತದವ್ರೆ ಯಾನ ಕಡೆ ಪಂಡತೆ ಯಾನ್ BA ಇನ್ ಜರ್ನಲಿಸಮ್ ಸೈಕಾಲಜಿ ಆ್ಯಂಡ್ ಇಂಗ್ಲೀಷ್ ಲಿಟ್ರೇಚರ್. ಹೇಮಲತಾ ಹಾಯ್ ಸೆಂಚುರಿ ನಾನು ಹುಷಾರಿಲ್ಲ ಈರೇನು ಚೊಲ್ಲರು ಈರು ಹುಷಾರುಲ್ಲರಾ. ಸುಪ್ರೇಶ್ ಶೆಟ್ಟಿ ಇರೇನು ಮಸ್ತ್ ಸರ್ತಿ ತುಯ್ಯ ಓಲಿ. ಕುಸುಮ ಹಾಯ್ ಜೀವಿತ ಏನು ಚೊಲ್ಲ ನಾನು ಹುಷಾರುಲ್ಲ. ನಂದಿನಿ ಪುಂಜುರ್ಕೋಡು ಆಂಡೆಚ್ಚ ಯಾನ್ ಚಾಪಾರ್ ಪೂಜಿ ಇರ್ನ ಆಂಡೆ ನಾನು ಇತ್ತ ಪೋದ್ ಬರ್ತೀನಿ ನಾನು ಇಲ್ಲಡಿತ್ತೆ ನನ್ನ ಬೈಯ್ಯತ ಕೂಡ ಬರುಂಡು ಮುರೇ ನೀವು ವ್ಲಾಗ್ ತಿರ್ತಾರೆ ನಿಖಿಲ್ ಮಾತಿರಲ್ಲ ಉಪದ್ರ ಕೊಟ್ಟು ವ್ಲಾಗ್ ಬರ್ದಿತ್ತೆ ನಾನು ಇನ್ನು ಹಾಕ್ಲಿಲ್ಲ ಕೋಡ್ ಹಾಕ್ಲಿಲ್ಲ ಕೋಲ್ ಇತ್ತು ಆಯ್ತಾ ವ್ಲಾಗ್ ಬಂದಿದ್ದೆ ನಾನು ಕೋಲದ ಇನ್ನಿ ಅಗೇಲುಂಡು ಬಕದಾದ ಬಂಡ ಹಾಕ್ಲಿಗೆ ಇನ್ನಿ ಆ್ಯಕ್ಚುಲಿ ಉಪದ್ರ ಕೊರ್ರೆ ಸೊ ಪ್ಲ್ಯಾನ್ ಕೆಲವು ಮಂತ್ ದೀತ ರೂಮಿಗೆ ಕುಕ್ಕುದ ತಪ್ಪು ಕಟ್ಟದ ದೀಪನು ಬೊಕ್ಕ ಅವು ಒಂಜಿ ಬೆಳ್ಳುಳ್ಳಿ ಪಟಾಕಿ ತಿಕ್ಕುನು ಗೊತ್ತನೆ ನೆಲಕ್ಕೆ ಟಪ್ಪ ಪಾಡ್ನಾಗ ಅವು ಪುಡ ಉಂಡು ಗೊತ್ತಾನೆ ಅವೇನು ಫುಲ್ ಬೆಡ್ದ ಅಡಿಕೆ ಮತ್ತು ಪಾಡ್ದಿ ಉಂಡು ಮತ್ತು ಪ್ಲ್ಯಾನ್ ಪಾಡ್ದ ಬೊಕ್ಕ ಒಂದು ಉದ್ದ ಮುಂಚಿಜ್ಜೆ ಆಯ್ತು ತೂ ಕೊರ್ಪುನ ಬೊಕ್ಕ ಕೆಲವು ಮಾತ ಪ್ಲ್ಯಾನ್ ಮಂತಿದೆ ಹೆಂಕೋಲು ಬೊಕ್ಕ ಬೆಡ್ಗೆ ಮಾತ ಕಾಟು ಪೂ ತಿಕ್ಕುನತೆ ದಾಸವಾಳ ಬೊಕ್ಕ ಅವು ಕೆಲವೊಂದು ಅಬ್ಬೋಲಿಗೆ ಮತ್ತು ತಿಕ್ಕುನತೆ ಅವೇನು ಮಾತ ಪಾಡೋಡು ಪ್ಲ್ಯಾನ್ ಬಂದ ಆಯ್ತು ವ್ಲಾಗ್ ಮನ್ಪೋಯನೆ
ತುಲೆ ನಿಖಿಲ್ ಮಿಸ್ ಮಾಡ್ಪೊಡ್ಚಿ ಕಾರ್ ಬೇನ ಪಂಡಿತ ಉಜ್ಡಿ ಅಂದೆ ನಿಲ್ಲೋಲಿ ಧನ್ಯಕುಲಾಲ್ ಮೋಕ್ಷದ ವಿನ್ನ ಆಪಲ ಅಂದತೆ ಇಜ್ಜೆ ಮೋಕ್ಷದ ವಿನ್ನ ಆಪಜಲು ಅವು ಜಸ್ಟ್ ಟಿ ಆರ್ ಪಿಗೋಸ್ಕರ ಬಟ್ ಮೋಕ್ಷದಾಗ ಮಸ್ತ್ ಫ್ಯಾನ್ ಬೇಸ್ ಉಂಡು ಅನ್ಸದ ಟಿ ಆರ್ ಪಿಗೆ ದೀತಿ ನಾವು ಆತೆ ನಂದಿನಿ ದಾದ ತಿಂಡಿ ದಾದ ತಿಂಡಿ ದಾಲ ತಿಂದಿಜ್ಜಿ ನಾನು ಮದ್ವೆ ಬೋದು ಬರ್ತಿರತ್ತೆ ಪಂಚಿ ಕಟ್ಟಿ ಅಣಿ ಕಲ್ಪನೆ ಸೊ ದಾಲ ತಿಂತಿಜ್ಜಿ ಮೆಗ್ಗೆ ಪರೋಟ ತಿಂಡೆ ಅರ್ಚನಾ ಸಂಡೇ ಸ್ಪೆಷಲ್ ದಾದಿ ಸಂಡೇ ಸ್ಪೆಷಲ್ ಎಂತ ಇಲ್ಲ ಯಾಕಂದರೆ ಬೆಳಿಗ್ಗೆ ಮದುವೆಗೆ ಹೋಗಿದ್ದೆ ಅಲ್ವಾ ಮಧ್ಯಾಹ್ನಲ್ಲಿ ಊಟ ಆಯಿತು ಈಗ ಸಂಜೆ ಆದ ಕಾರಣ ಸಂಜೆ ರಾತ್ರಿ ಊಟಕ್ಕೆ ನಾವೀಗ ಅದು ನಿನ್ನೆ ಹೇಳಿದೆ ಅಲ್ಲ ನಿನ್ನೆ ಕೋಲ ಇತ್ತು ಅಂತ ಇವತ್ತಲ್ಲಿ ಅಗೆಲಿದೆ ಸೊ ಅಗೆಲ್ದು ಪ್ರಸಾದ ಉಂಟು ಅದಕ್ಕೆ ಮನೆಯಲ್ಲಿ ಮಾಡಿದರೆ ವೇಸ್ಟ್ ಆಗ್ತದೆ ಅಲ್ಲಿಗೆ ಹೋಗ್ತೇನಲ್ಲ ಹಾಗೆ ಮತ್ತು ಮನೇಲಿ ಸ್ವಲ್ಪ ನಿನ್ನೆದು ಗಂಜಿ ಉಂಟು ಸಮೀಕ್ಷೆಗೆ ಎಸ್ ಎಂಕ್ಲಿಗೆ ಚಿಕನ್ ಇರೇಗ್ ಯಾನ್ ಮಧ್ಯಾಹ್ನ ಚಿಕನ್ ತಿಂಡೆ ಇತ್ತು ರಾತ್ರಿ ಅಲ್ಲಿ ಅಗೆಲತ್ತೆ ಚಿಕನ್ ಇಪ್ಪು ಯಮುನಾ ಹಾಯ್ ಪುಷ್ಪರವಿ ಹಾಯ್ ಜೀವಿತಾ ಹೆಲೋ ಸಂಧ್ಯಾ ಎನ್ ಶೆಟ್ಟಿ ಇತ್ತ ಲೈವ್ ತೂಂಡ ಪ್ಲಾನ್ ಪ್ಲಾಪ್ ಪೂಜಾ ಓ ಸ್ವಾಮಿ ದೇವರೇ ಆ ಇಲ್ಲದ ಕ್ಲಿಯರ್ ಬ್ಲಾಗ್ ತೇಬಲಿ ತೂಪುಜೆ ಅಪ್ಪ ನಾಕ್ಲ ಆಗಿಲ್ಲ ಪ್ರಿಪರೇಷನ್ ಬಿಸಿ ಉಪ್ಪೇರು ಅಕ್ಲಿ ಈಗ ದೇವಸ್ಥಾನ ಮತ್ತೆ ಪೋರುಂಡು ತೂಪುಜೆ ತೂಯರ್ ಬಲ್ಲಿ ಏನ ಫ್ಯಾಮಿಲಿ ಕಲ್ತು ಪ್ಲೀಸ್ ಪನ್ನೋಡ್ಸವ ಯಾಕಲ್ಡ ನಿಶಾ ಪೂಜಾರಿ ಅಕ್ಕ ಸಕ್ಕು ಅಕ್ಕನ ಅಕ್ಕ ಉಳ್ಳಿರತ್ತೆ ಕುಳೈದಾರು ಆರು ಫ್ಯಾಮಿಂಗ್ ಓ ಅಂದೆ ರಮ್ಯಾ ಸುನಿಲ್ ಪೂಜಾರಿ ಹಾಯ್ ಸುಪ್ರೀತಾ ಶೆಟ್ಟಿ ಪಂಡಿತ ಸೊ ಅಂದೆ ಸುನೀಲ್ ಶೆಟ್ಟಿ ಮ್ಯಾಂಗ್ಳೂರು ಮುರಣಿ ಮದುವೆದ ವಿಡಿಯೋ ಪಾಡ್ದರತೆ ಸಿಸ್ ಶ್ವೇತಾ ಎನ್ನ ಇಲ್ಲ ಕೈ ತಲುಪುಣ್ಣು ಕೇಂಡೆ ಪನ ಪ್ಲೀಸ್ ಹುಬ್ಬಳ್ಳಿ ಉಪ್ಪುನಿ ಐ ಆಮ್ ಸುನೀತಾ ರಾಯ್ ಓಕೆ ಪನ್ಪೆನಿ ಪೋಪ್ ಪನ್ ಪೆರಡನ ಮೇಘ ಹಾಯ್ ಅಕ್ಕ ಹೆಲೋ ಪುಷ್ಪರವಿ ಹಾಯ್ ಸೌಮ್ಯ ತಿಚ್ಚಿನಿ ಹಾಯ್ ಜಗತ ಹೆಲೋ ಸುಪ್ರೀತ್ ಶೆಟ್ಟಿ ಕಟ್ಟೆದಲ್ಪ ಪೂನಗ ತೂಪು ನೀರೇನು ಅಂದೆ ಪೂಜಾಶ್ರೀ ಪೂಜಾ ಇನಿ ಇಜ್ಜ ಹೋಸ್ಟಿಂಗ್ ಇನಿಜ್ಜಿ ನನಗೆ ಹಿಂಗೆ ಕೇಪ ಗೊತ್ತಾ 24 ಗುಂಡು ಓಲ್ ಪಂಡ ಕುಂಬ್ಳೆ 26ಗೆ ರಿಸೆಪ್ಷನ್ ಹೋಸ್ಟ್ ಪಗಿಲ್ಡು ದೇವಾಡಿಗ ಸಭಾಭವನ ಮನ್ನಗುಟ್ಟೆ ಅಲ್ಲು ಓಡೆ ಬಾಕ್ಯ ದೀಪ್ಶಾ ಹಾಯ್ ಅಕ್ಕ ಹೆಲೋ ದೀಪ್ಶಾ ಆದಿತ್ಯ ಬಿ ಕೆ ಹಾಯ್ ಆಶ್ಜಿ ತುಳು ಟಾಕ್ಸ್ ಹಾಯ್ ಸಿಸ್ ಹೆಲೋ ನಂದಿನಿ ದಾದ ಕಜಿಪು ಕಜಿ ಪ್ರಸಾದ್ ಒಂದು ನಿಮಿಷ ಗೈಸ್ ಎಂಕೊಂಜಿ ಮೆಸೇಜ್ ಬರೋದಂತೆ ಕಾಲ್ ಬರ್ತೀನತ್ತೆ ಅಕ್ಕ ಏನು ಯೂಟ್ಯೂಬ್ ಲೈವ್ ಇಡಲ್ಲ ಅನ್ಸ ಕಾಲ್ ಕಟ್ ಮಾಡ್ತೀನಿ ಅದು ವಿಷಯ ಮೆಸೇಜ್ ಮಾಡಿ ಪನ್ಲೆ ಬೋಡೆ ವಾಕ್ಯಾಂಡು ಸಮೀಕ್ಷಾ ಅಕ್ಕ ಬಾಯ್ ಚೂರು ಬೇಲುಂಡು ಓಕೆ ಬಾಯ್ ರೇವತಿ ಬಿ ಹಾಯ್ ಜೀವಿತಾ ಹೆಲೋ ಸುಷ್ಮಿತಾ ಪೂಜಾರಿ ಹಾಯ್ ಅಕ್ಕ ಹೆಲೋ ಐ ಆಮ್ ಕಿರಣ್ ಖಾನ್ ಹಾಯ್ ಸಿಸ್ಟರ್ ಹೆಲೋ ತ್ರಿಷಾ ಹೆಗ್ಡೆ ಹಾಯ್ ಸಿಸ್ ಹೆಲೋ ಓಕೆ ಗೈಸ್ ಅರ್ಧ ಗಂಟೆ ಒಂದು ಬರ್ತನ ಲೈವ್ ಬರ್ತದೆ ನನ್ನ ಮೊಬೈಲ್ನ ಚಾರ್ಜ್ ಖಾಲಿ ಒಂದು ಬರ್ತನ ಬೊಕ್ಕಿತ್ತೆ 5 ಗಂಟೆಗೆ ಪಿದಡ್ರು ನನ್ಸಾದ್ ಇಂಥ ಈ ಒಂಜಿ ಲೈವ್ದ ಕಾರ್ಯಕ್ರಮ ನಡಿಗೆ ಎಂಡ್ ಮಾರ್ಕ್ ನಂಚಿನ ಪೊರ್ತು ಈಗ ಲೈವ್ ಬೈದ ನಂಚಿನ ಮಾತ್ರ ಗ್ಲಾಸ್ ಅಲ್ಲಿ ಮನಸ್ಸನ್ನ ಆಯ್ತಾ ಮತ್ತೊಂದು ಇಂಥ ಈ ಲೈವ್ ನಲ್ಲಿ ಅದಕ್ಕೋಸ್ಕರ ಲೈವ್ ಬರ್ತೀನಿ ನಾನು ಎರಡ ಪಲ್ಲೆ ತುಕ ಒಂಜಿ ಅಲ್ಲ ಬಾಯ್ ಬರಡ್ ಬೊಕ್ಕ ಪೋಯನ್ ಬೇಗ ಬಾಯ್ ಪಲ್ಲೆ ಗೈಸ್ ಅಯ್ಯೋ ಒಂಜಿಲ ಬಾಯ್ ಇಜ್ಜ ನೆಟ್ವರ್ಕ್ ಪೋಂಡ ವಾಟ್ ಹ್ಯಾಪೆಂಡ್ ನೆಟ್ವರ್ಕ್ ಪೋಂಡ ಒಂಜಿ ಮೆಸೇಜ್ ಮಾರ್ರೆ ವಿಧಿಯಾಟ ಏನಾಯ್ತು ನೀನಿಲ್ಲ ನಿನ್ನೋರಿಲ್ಲ ಅಬ್ಬೋ ಅಯ್ಯೋ ಇವತ್ತು ಮೆಸೇಜ್ ನೆಟ್ವರ್ಕ್ ಸ್ಟೆಕ್ ರೇವತಿ ವಾಂಡು ಓ ದೇವರೇ ಮಿಂಕ್ ಜೀವಿತಾ ಐ ಆಮ್ ಟೈಪಿಂಗ್ ಇನ್ ಅ ಹರಿ ಸೊ ಪ್ಲೀಸ್ ಫರ್ಗಿವ್ ಮೀ ಇಫ್ ದೇರ್ ಆರ್ ಎನಿ ಮಿಸ್ಟೇಕ್ಸ್ ನೋ ಪ್ರಾಬ್ಲಮ್ ಪೂಜಾ ಹಾಯ್ ಅಕ್ಕ ಗುಡ್ ಈವ್ನಿಂಗ್ ವೆರಿ ಗುಡ್ ಈವ್ನಿಂಗ್ ಆಜಿ ತುಳು ಟಾಕ್ಸ್ ಏನ ಚಾನಲ್ ಉಂಡು ತುಳಸಿ ಸಪೋರ್ಟ್ ಆನ್ ಪ್ಲೇ ಯಾ ಶೋರ್ ಗೀತಾಜಿ ಶೆಟ್ಟಿ ಹಾಯ್ ಡಾರ್ಲು ಹೆಲೋ ಹಾಯ್ ಅಕ್ಕ ಭಾಗ್ಯಶ್ರೀ ಹಾಯ್ ತ್ರಿಷಾ ಹೆಗ್ಡೆ ಬಾಯ್ ಸಿಸ್ ಬಾಯ್ ಅರ್ಚನಾ ಈರು ಕಾಸ್ಟೆಡ್ ಕಾಲೇಜ್ ಕಲ್ತೀನಿ ಓದತ್ತು ನೀರು ಯಾನ್ BA ಇನ್ ಜರ್ನಲಿಸಮ್ ಸೈಕಾಲಜಿ ಅಂಡ್ ಇಂಗ್ಲಿಷ್ ಲಿಟ್ರೇಚರ್ ಪೂಜಾ ಬಾಯ್ ಅಕ್ಕ ಬಾಯ್ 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 ಬಾಯ್